ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ಈ ಸೃಷ್ಟಿಡು ಪ್ರತಿ ಒಂಜಿ ಜೀವಿಲೆಡ್ಲ ಆಣು ಪೊಣ್ಣು ಪನ್ಪುನವು ನ್ಯಾಚುರಲ್ ಆಯ್ನ ರಡ್ಡು ವಿಧ ಉಂಡು. ಆಂಡ ಮನುಷ್ಯ ಜನ್ಮಡು ತೃತೀಯ ಲಿಂಗೆಲು ಅತಂಡ ಮಂಗಲಮುಖಿಲು ಪನ್ಪುನ ಜನಕ್ಕುಲು ಇತ್ತೆ ಒಂಜಿ ಎದುರುಡು ಬರ್ಪೇರು. ಅಂಚಿ ಆಣುಲ್ಲ ಅತ್ತು ಇಂಚಿ ಪೊನ್ನುಲ ಅತ್ತು ಅಂಚ ಪುಟ್ಟು ಬೇರು ಅಂಚ ದಾಯ ಪುಟ್ಟು ಬೇರು ಬಂದು ಹೆಚ್ಚಿನಗ್ಲೆಡ ಇಪ್ಪುನ ಒಂಜಿ ಪ್ರಶ್ನೆ. ಈ ವಿಡಿಯೋಡು ಐತ ಬಗ್ಗೆ ಒಂತೆ ತಿರಿಯೋನ್ಗ ಬಂದುಲೆ. ಈ ಸೃಷ್ಟಿಡು ಆಣು ಪೊನ್ನುಲು ಸೇರುನ ಅಂಚನೆ ಒರಿಯಾಗ ಬೋಡಾತು ಒರ್ತಿ ಅಂಚನೆ ಒರ್ತಿಗೆ ಬೋಡಾತು ಒರಿ ಬದುಕುನ ರೀತಿನ ನಮಕ್ ನಮ್ಮ ಸಮಾಜ ಅತಂಡ ಪರಿಸರ ನಮಕ್ ತೆರಿಪಾದು ಬುರ್ತುಂಡು. ಅಪಗಾಂಡ ಈ ಮಂಗಲಮುಖಿಲೆನ ಕತೆ ದಾದ. ಈ ಮಂಗಲಮುಖಿಲು ಪನ್ಪುನೋ ಒಂಜಿ ರೋಗ ಅತ್ತು ಇಂದು ಒಂಜಿ ನರಮಾನಿನ ಗುರ್ತ ಪತ್ಯರ ಆ ಒಂದನ ಒಂಜಿ ಮನಸ್ಸುದ ಗೊಂದಲ ಆತೆ ಆಲ್ನ ಅತಂಡ ಆಯನ ಲೈಂಗಿಕ ಆಲೋಚನೆದ ಸ್ಥಿತಿಗಳ ಅಗ್ಲೆನ ವಾಸ್ತವದ ಇಪ್ಪುನ ಶರೀರದ ಸ್ಥಿತಿಗಳ ಒಂಜೆರ್ದು ಒಂಜೆಗೆ ಸರಿ ಬರಂದೆ ಇಪ್ಪುನ ಸ್ಥಿತಿಯೇ ಈ ತೃತೀಯ ಲಿಂಗ ಅತಂಡ ಮಂಗಲಮುಖಿಲು ಪಂದು ಪನ್ಪುನ. ಮುಗುಲು ಪುಟ್ಟುನಗ ಸಹಜವಾದ ಆಣು ಅತಂಡ ಪೊನ್ನು ಅದು ಪುಟ್ಟು ಬೇರು. ಆಂಡ ಬಲತೊಂದು ಪೋಯಿನಲೆ ಕಾಣೆ ಮುಗುಲು ಲೈಂಗಿಕವಾದ ಆಲೋಚನೆ ಮಲ್ಪುನೆಗ್ಲ ಮುಗುಲೆನ ಶರೀರ ಇಪ್ಪುನೆಗ್ಲ ವ್ಯತ್ಯಾಸ ಆಪುನವೇ ಮುಗುಲೆನ ಸುರೂತ ಲಕ್ಷಣ. ದಾಯೆ ಇಂಚ ಆಪುಂಡು. ದಾಯೆ ಬಲತೊಂದು ಪೋಯಿಲೆ ಕಾಣೆ ತನ್ನ ಶರೀರದ ಲೈಂಗಿಕತೆಗೆ ವಿರುದ್ಧವಾದ ಯೋಚನೆ ಮಲ್ಪುಯರು ಪನ್ಪುನೆಗೆ ಸೈನ್ಸ್ ಸರಿಯಾಯಿನ ಉತ್ತರ ಕೊರ್ತುಜಿ. ದಾಯೆ ಪಂಡ ಇಂದು ವಂಶ ಪಾರಂಪರಿಕವಾದ ಬತ್ತನವು ಆತ್ತು. ದಾಯೆ ಪಂಡ ಒಂಜಿ ಎಡ್ಡೆ ಹುಷಾರಡಿ ಇಪ್ಪುನ ಒಂಜಿ ಜೋಡಿಲೆಗ್ಲ ಈ ಇಂಚಿನ ಜೋಕುಲು ಪುಟ್ಟು ಬೇರು. ಇಂಚಿ ಪದ ಕೆಲವು ಟೆಸ್ಟ್ಲೆಡು ಒಂತೆ ನಮಕ್ ಉತ್ತರ ತಿಕ್ಕದು. ಹೊರ ಅಮೇರಿಕಾದ ಲ್ಯಾಬುಡು ಒಟ್ಟುಗು ಸುಮಾರು 112 ಜನ ಮಂಗಲಮುಖಿನಗ್ಲೇನು ಉಂತಾದು ಪರೀಕ್ಷೆ ಮಲ್ತೇರು. ಇಂದೆಟ್ಟು ಜಾಸ್ತಿ ಆದ ಅಕ್ಲೆನ ಲೈಂಗಿಕ ಆಸೆನು ಮಲ್ಪುನ ಹಾರ್ಮೋನುಲು ಅಕ್ಲೆನ ಶರೀರಗೆ ವಿರುದ್ಧವಾದ ಆಲೋಚನೆ ಮಲ್ಪುನ ಅಂಚನೆ ತನ್ನ ಶರೀರಗೆ ಪ್ರಚೋದನೆ ಮಲ್ಪುನ ಅಂಶ ಗೊತ್ತಾತುಂಡು. ಇಂದು ಒಂಜಿ ಪ್ರಕಾರ ಮೆದುಳುದ ಒಂಜಿ ನರತ್ತ ದೋಷರ್ದಾರ ಇಂಚ ಆಪುನ ಕಾರಣ ಇಪ್ಪು ಪನ್ಪುನ ಒಂಜಿ ವರದಿ ತಿಕ್ಕದುಂಡು. 1965 ಒಂಜಿ ಮನಸ್ಸಾಸ್ತ್ರಜ್ಞೆ ಆಯ್ನ ಓಲಿವೆನ್ ಜಾನ್ ಎಫ್ ಪನ್ಪುನ ಜನ ಟ್ರಾನ್ಸ್ಜೆಂಡರ್ ಪನ್ಪುನ ಪುದರ್ದಿಡ್ನ ಐಕ್ಕದುಂಬು ಟ್ರಾನ್ಸ್ ಸೆಕ್ಸ್ ವಿಸಿಲಿಯಂ ಪನ್ಪುನ ಪುದರ್ ಇತ್ತಂಡಿಗೆ. 1930 ಲೀಲಿ ಎಲ್ಬೆ ಪನ್ಪುನ ಜನ ಆನರ್ದು ಪೊನ್ನಾಗ ಒಂಜಿ ಅಂಗಾಂಗದ ಮರುಜೋಡನೆಗೆ 4 ಸಲ ಸರ್ಜರಿ ಮಲ್ತನ ಸುರೂತ ಜನ. ಆಂಡ ಆ ಸರ್ಜರಿದ 3 ತಿಂಗಳರ್ದು ಬುಕ್ಕ ತೀರ್ದು ಪೋಪೇರು. ಮುಂದೆರ್ದು ಬುಕ್ಕ 1960 ನೆದರ್ಲ್ಯಾಂಡ್ದ ಒಂಜಿ ಪೊನ್ನಾರ್ದು ಆನನ ಅಂಗಾಂಗನ ಜೋಡಣೆ ಮಲ್ತದು ಡಾಕ್ಟರ್ ನಗ್ಲು ಸಕ್ಸಸ್ಲ ತುಯ್ಯರು. ದಾದಲ ಆವಡ್ ಈ ಸಮಾಜಡು ಅತಿಯಾದ ಒಂಜಿ ಟೀಕೆಡಿ ಇಪ್ಪುನ ಅಂಚನೆ ಮರ್ಯಾದೆ ಇಜ್ಜಂದೆ ಅಕ್ಲೆಗೆ ಅವಮಾನ ಮಲ್ಪುನ ಸ್ಥಿತಿ ಉಂಡು. ಇಂದಕ್ಕೆ ಗವರ್ನಮೆಂಟ್ ಒಂಜಿ ಮಂಗಲಮುಖಿಲು ಪನ್ಪುನ ಪುದರ್ ಕೊರಂಡಲ ಸಮಾಜರ್ದು ಪಿದೈಗೆ ಉಲ್ಲೇರು ಅಕಲು. ಬಂದುಲೆ, ಇಂದು ಒಂಜಿ ಮನೋರೋಗಲ ಅತ್ತು ಅಂಚನೆ ಶಾಪಲ ಅತ್ತು ಮುಗ್ಲೆಗೆ ಪುಟ್ಟಾಯಿನ ಅಪ್ಪೆ ಅಮ್ಮೆ ಒಂತೆ ಧೈರ್ಯ ಕೊರಂಡ ಅಗಲ್ಲ ಒಂಜಿ ಸಮಾಜಡು ಮಾತೆರ್ಲ ಲೆಕ್ಕ ಬದುಕುನ ಧೈರ್ಯ ಮಲ್ಪೇರು. ಅಂಚನೆ ನಮ್ಮ ಲೆಕ್ಕನೆ ಅಕಲ್ಲ ಒಂಜಿ ನರಮನಿಲು ಪಂದು ನಮ್ಮ ತೂವನೋಡು ಪಂದು ಎಲ್ಲಿಯ ಕೋರಿಕೆಡು ಈ ವಿಡಿಯೋನು ಮುಗಿತೊಂದುಲ್ಲೆ. ಬಂದುಲೆ, ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಅಂಚನೆ ಆಯ್ನಾತು ಜನಕ್ಕೆ ಶೇರ್ ಮನ್ಪ್ಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಂದುಲೆ, ಧನ್ಯವಾದ.